ಸೊಲ್ಮೇಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಚಿತ್ತಿನ ಒಂದು ನಾಟಕ ಬಲಿ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಅಕೇರಿದ ಸುತ್ತದ ಇನಿತ ಈ ಸಂಚಿಕೆಗಳಿನ ಮಾತೆರೆಲ್ಲ ಬುಡು ಉಡಲ್ಡಿಯದು ಕುರುಂದಲೆ ಬಂಧುಲೆ ಕಲೆ ಕೊಂಚ ಮಾನಾದಿಗೆ ಕೊರಡು ಕಲಾವಿದರಿಗೆ ಅಕಲ್ಲ ಕಲಿನ ಲೋಕಗೂ ಎತ್ತವನಂಚಿತ್ತಿನ ವೇದಿಕೆ ಕೊರಡು ಬನ್ನಚಿತ್ತಿನ ದಿಟ್ಟು ನುಂಡು ಮಲ್ದಿನ ಚಿತ್ತಿನ ಒಂಜಿ ಲೇಸು ಒಂದು ನಾಟಕ ಇನಿಕಾನ ಕನಿಕಲ ಮಾತೆರ ಸಾಕರುಡು ಅಂಚನೆ ನಮ್ಮ ಮಾತ ಬಂಧುಲ್ನ ಸಾಕರುಡು ಒಂಜಿ ಎತ್ತರಗು ಮಿತ್ತರಗು ಮುಟ್ಟುದನು ಗೆಲ್ಮನನ್ನು ತೂತನು ಈ ಒಂಜಿ ಪೊರ್ತುಲ್ಲ ನನಗೆ ಮಾಮಲ್ಲ ಸಾಕಾರ ಕೊಡ್ತಿನ ಕುಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚತ್ರನೆ ತಪ್ಪುದರೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಲೇಸಿಗೆ ತೆರಣ ದಿಂಜಾದರೆ ಕ್ಯಾಲ್ಸಿ ಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಮರ್ಗಿಲ್ಡ್ ಸುಮಾರು ಜಂತ ಸಾಕಾರ ನಾಮಾತ ಸಾಕಾರ ನೆನವರ್ಕೆ ಮಲ್ತ ದಾಖಲೆಗಳು ಸೊಲ್ಮೆನ್ ಮನೊಂದು ಇತ್ತೆ ಪಂತನು ಸುರ್ಮಲ್ ಮಂಚಿತ್ತಿನ ಪೊರ್ತು ಪಂತದ ಕಲಕ ಜಪುರಂಚಿತ್ತಿನ ಕಲಾವಿದರೇನು ತೂಂಕುದು ಲತ್ತದ ಅಜತ್ತದ ಪೆಜ್ಜಿದ್ದು ಸಾರದು ತೀರ್ಪುಗಾರನ ಪೀಠೋಡು ಮುರ್ತಾತೆರು ತುಳು ಭಾಷೆ ಬದುಕಿಗೆ ಮಮಲ್ಲ ಮಾನದಿಗೆ ಕೊರ್ಪಿನದು ಒಟ್ಟುಗು ತುಳು ರಂಗಭೂಮಿಗೆ ಪೊಸೊತ್ತಂಜಿ ಮರ್ಗಿಲ್ನ ತೋಜಾದಿನಂಚಿತ್ತಿನ ಅದ್ಭುತವೈನ ಕಲಾ ಸಾಧಕರು ನಮ್ಮ ಒಟ್ಟುಗುಲ್ಲೇರು ನಮ್ಮ ತುಳು ರಂಗಭೂಮಿದ ಇನೆ ಬೊಳ್ಳಿಲು ಪಂಡಲ ತಪ್ಪ ಒಂದು ಒಂಜಿ ತೇಲಿಕೆದ ಬೊಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ರಂಚನೆ ಕಲಾ ಸಂಗಮನೆ ಕಟ್ಟಿದಿನಂಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಳ್ಳಿ ರಡ್ಡು ಜನ ನಿಕಲ ಮಾತೆರ ಪ್ರವಾದ ಮೋಕೆದ ಓಡಾಡು ಎದುಕೊರುಂದರೆ ಬಂದಲೆ ಇತ್ತ ಕಲಕ್ ಜಪ್ಪರ ಉಲ್ಲೇರು DS ಕಾರ್ಪೊರೇಷನ್ ಕಲಾಶ್ರೀ ಬೆದ್ರ ಸಂಗತಿದಾದ ಅಂದ ಪಂಡ ಕೆಲವು ಸರ್ತಿ ಕೆಲವು ಕಡೆಟು ಮಾತೆರ್ಲತ್ತು ಎಂಚಿನನೇ ಬತ್ತನಂದಾಂಡಲ ಐಕ ಅವು ಕಾರಣ ಆದಪ್ಪು ಒಂದು ಕಾರಣ ಆದಪ್ಪು ಒಂದೇನದು ಇತ್ತಿನ ದಿಕ್ಕಿಗೆ ಪರಕೆ ಬಣ್ಣೊಂದ ಇತ್ತಿನ ದಿಕ್ಕಡಿ ಕೇಂದ್ರ ಬಲ್ಮೆಕೆಯಿಂದ ಅತ್ತಂದಂಡ ರಾಶಿ ಪ್ರಶ್ನೆ ಪಾಡ್ದ ಐಟೆ ಪೊರ್ತುದ ಪೇರು ಅಂಡ ಮಾತೆಕ್ಲ ಒಂಜೇ ರೀತಿದ ಸಮಸ್ಯೆ ಪರಿಹಾರಲತ್ತು ಸಮಸ್ಯೆಲಾತ್ತು ಅವು ಏಪಲ ಮೂಲ ನಂಬಿಕೆ ಬೋಡು ಮೂಢನಂಬಿಕೆ ಅವರೇಬಲ್ಲಿ ಒಂದು ಚಿತ್ತಿನ ಒಂಜಿ ವಿಚಾರವನ್ನು ದಿವೊಂದು ನಿಕಲ ದುಂಬತಿ ಕಡೆ ಬರವೆಲ್ಲರೂ ವಿಶೇಷವಾದ ಒಂಜಿ ತೂಪರಿಕೆದ ಒಟ್ಟುಗು ಎದುಕೊನುಗ DS ಕಾರ್ಪೊರೇಷನ್ ಕಲಾಶ್ರೀ ಬೆದ್ರದ ಕಲಾವಿದರೇನು. Your letters have been a soul nourishing tonic. ಏರು ನಾನಂಟಿ ಪ್ರಥಮ್. ನೀನ ಮಂಗ ಆಯ್ತಾನ ಸ್ಕೂಲ್? ಆಯ್ತಂಟಿ. ಎಂತ ಕೀ ಬೇಕಾ? ಕೀ ಬೇಕಿತ್ತು. ಅಮ್ಮ ಅಂದ್ರನಾ? ಅಮ್ಮ ಕರ್ಕೊಂಡು ಬಂದದ್ದು. ಸೀದೋ ಆಯ್ತು ಬರ್ತೇನೆ. ಯಾರು ಪ್ರಥಮ? ಏರು ನಿನ್ನಮ್ಮೆ ಬಾಕಿಲ್ ತೆಪ್ಪುದೆ ಈರ ಮಾರ ಈರ್ದಾನೆ ಬೇಗ ಹತ್ತೀನಿ ಎಂಗೇತ್ ಬೋಡಿಗೆ ಅನ್ ಗೊತ್ತುಂಡೆ నీకు బేత బేలేదాదుండు యాపల మొబైల్ తీపుని తిన్పుని ఉన్పుని చెప్పుని బేదాల ఉండా ಇರೆಗ ಹೋಗ್ಬೇಕು తినేదాల మందానా ತಿನ್ರ ದೇ ಕೈ ಕರ್ದಕ್ಕೆ ತಿನ್ರ ಪೂಜ ತಿನ್ನೊಂದಲ್ಲ ಅರ್ಥ ಕೇನ್ ನಿಂಚಿನ ಕೂಡ ದೇ ಕೈ ಇಡೇರ್ ಪಾತೇರ್ ಇರ್ ನಾನೇ ಬರ್ನ ಆತದೆ ಯಾನ್ ಏತ್ ಎನ್ನ ಆತಿಗೆ ಪಂಡಲ ಎನ್ ಈರ್ದಲ ಕೇನಾರತ್ ಯಾಂಬ ಕರ್ದಾಯ ಬಂಗ್ರವತ್ತು ಬೇಜಾರಂಡ ಸಾರಿ ಸರಿ ನುಬ್ಬಲಸ್ ಹಾ ದಾದ ಕಜಿಪು ಕಶ್ಮೀರ್ ಮಲ್ದೆ ಇರ ಬಂಗಡೆ ಫೇವ್ರೇಟ್ ಅತ್ತೆ ಇರ ಮಸ್ತ್ ಇಷ್ಟದ ಮಲ್ದಿನಿ ದೇ ಕಾಂತಾರ ಪಿಕ್ಚರ್ ಎಡ್ಡೊಂಡಿಗೆ ಪೋಯಾ ಕಾಂತಾರ ಮೂರು ಕುಲ್ಲೇರ ಪುರ್ಸೊತ್ತಿಗೆ ಕಾಂತಾರ ಇರ ಗ್ಯಾನ್ಕೆ ನಂಚೆನೆ ಪುರ್ಸೊತ್ತು ಉಪ್ಪು హలో పను అయ్యో అమ్మ మండే పొడదునా అత నీకు దాదమని పును మారేవులు నీకు సోయజ్జ పోయా ఆస్పత్రిలో ఎత్తం పోయా బర్పెత్త ఆస్పత్రి ఆస్పత్రిలో ఎత్తం పో బర్పెక్ ఆస్పత్రి చెక్ ముక్కల నుంచి ఉల్లేరు ದಾದಂಡಿ ಏರಿ ಏನಂಜ ಆಫೀಸ್ ಹುಡುಗನ ಮಂಡೆ ಪಡೋದು ನಿನಗೆ ಗ್ಲಾಸ್ ಪೊಡ್ದು ಅರ್ಜೆಂಟ್ ಹಾಸ್ಪಿಟಲ್ ಪೋಡಿತ್ತೆ ನೀರು ವನಸ್ಲ ಮಲ್ದು ಜರ ನಿಮಿಷ ಅಂತ್ಯ The number you are trying to call is currently not reachable. ನನ್ನ ಮೊಬೈಲ್ ಆರ್ ನಾಟ್ ರೀಚಬಲ್ ಬರು ಏರಿ ದಾದೆ ಯಾ ಬೇಗ ಬರ್ತಿಂದ ಗೊತ್ತುಂಡ ಏನಂಜ ದೋಸ್ತಿ ಬಂದಿತ್ತ ಅರ್ಜೆಂಟ್ ಮೀಟಿಂಗ್ ಇತ್ತು ಇಲ್ಲಡೆ ಯಾ ಆಯ ಬನ್ನ ಯಾ ನಿಜ್ಜನ ದಾದ ಅಂಪುನಿ ಅತ್ತೆ ಮಲ್ಲೆಜ್ಜಿ ಯಾನ್ ಉಲ್ಲೆತೆ ಯಾನ್ ಪನ್ಪೀರು ಹಾಸ್ಪಿಟಲ್ ಪೋತಾರ್ ಪಂದು ಮಾತ್ರ ಬೇಗ ಬಲ್ಲೆ ಅವೆ ಅಪ್ಪನ ಸೀದಾ ಪೋಪುನಿ ఆయన ಒಂಜಿ ಅಡ್ಮಿಟ್ ಪಮ್ಮನಿ ಕಾಸು ಕೊರ್ಪುನಿ ಬರ್ಪುನಿ ದಾಲ ಗಡ್ಬಿಡ వచ్చి ಬೊಕ ಆಯ ಬತ್ತು ಒಂಜಿ ಕುಲ್ಲ ಚಾಕೋರಾವ್ ಯಾ ಬೇಗ ಬರ್ಪೆ ಬೊಕ ఆయన ಫೋಟೋ ಒಂಜಿ ವಾಟ್ಸ್ಆಪ್ ಅಂತ ನಿಕೋ ಸರಿ ಸರಿ ಮೇರೆ ನಂದು ಒಪ್ಪ ತುಯ್ಯರ್ನೆ ಕಲ್ವೇರ್ಲೆ ಕೊಲ್ಲೆ ಮಾರ ಉಚ್ಚ ನಾವು
ಬತ್ತ ಬತ್ತ ಏರು ವಿಶ್ವೇ ಚೇತನ ಫ್ರೆಂಡ್. ಹಾ ನಮಸ್ತೆ ಅಣ್ಣ. ನಮಸ್ತೆ. ಕುಲ್ಲೆ ಏರು ಯಾನ್ ಚೇತನ ಮಿಸಸ್ ರಕ್ಷಿತಾ ಅಂದ ಅಂದಣ್ಣ. ನಮಸ್ತೆ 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 ಕುಲ್ಲೆ ಅಣ್ಣ. ಯಾವಡ ಮದ್ಮೆ ಬೈ ಜತೆ ಆ ಅಣ್ಣ ಅಂಚದಿನ ಪರಿಚಯ ಚೇತು ಅಣ್ಣ ಆರನ್ನ ಫ್ರೆಂಡ್ ಗುಂಚೂರು ತಾಗದುಂಡು ಅಂಚ ಹಾಸ್ಪಿಟಲ್ ಮುಟ್ಟ ಪೋತೆ ರೀತಿ ಬರ್ಪೆರಿಗೆವೆ no ಅಣ್ಣ ಇರಗ ಪರ್ರೆದಲ್ಲ ಚಾ ಹಾ ఫోన్ నోటిఫికేషన్ బదలగాండి వాళ్ళు ఇంపార్టెంట్ మెసేజ్ ఉంది నేను ಕೊರ್ಲೆಣ್ಣ చా కొంచెం ಶುಂಠಿ ಪಡ್ಲೆ ತರಬೇನೆ ಒಂದು ಮಾಡ್ರಣ್ಣ ಈರ್ ಕುಲ್ಲೆ చేతు గీతు పొరల బొడేదియా ಅಣ್ಣ ಚಾಗೆತಲ್ಲೆ ಹಿರೆ ಪೊಕ್ಕಡೆ ತೊಂದರೆ ಅಣ್ಣ ಅಂಚದಲ್ಲಿ ಜನ ಅಣ್ಣ ಇಂಕ ತರಬೇನೆ ಒಂದುಂಡು ಎಂಚೂರು ರೆಸ್ಟ್ ಮನ್ಪೆ ಅಡಿಗೆ ಮತ್ತೆ ಮಲ್ತಿತ್ತೆ ಪಾಡು ತಿಲ್ಲಾವೆ ರಕ್ಷಿತಾ ತರಬೇನೆ ಒಂದುಂಡ ಅಂದಣ್ಣ ಅಯ್ಯೋ ದೇವರೇ ಇಡಲಿ ಅತ್ತ ನಾನು ರೆಸ್ಟ್ ಮನ್ಪೆ ಬಲೆ ಇಡೆ ಯಾನ್ ಫ್ಯಾಮಿಲಿ ತಲೆಕನ ಬಲೆ ಅಂಚ ಬಲೆ ರಕ್ಷಿತಾ ಕುಲ್ಲೆ ತರಬೇನೆ ನನಗೆ ಎಬ್ಬಲ ಶುಂಠಿ ಬಾಡ್ನ ಚಾಪರು ಹಾ ಚೇತು ಬಂದಿ ಜನ ಹಾ ಬರ್ಲಿ ಅಣ್ಣ ಒಂದು ಇರಕ್ ಮಲ್ದಿನ ಬೇತ ಮಲ್ತ ಪರ್ಪೆದೆ ಅಯ್ಯೋ ದೇವರೇ ಯಾನ್ ಫ್ಯಾಮಿಲಿ ತಲೆಕೆ ಪರ್ಲಿ ಬೊಡ್ಸನ್ ಪರ್ಲೆ ರಕ್ಷಿತೆಗೆ ಬೇಜಾರಾಪುಂಡು ಯಾವ ಎಂಕಲ ತರಬೇನೆ ಉಂಡದ ಯಾನೊಂಚೂರು ಬರ್ಪೆ ಅಣ್ಣ ಒಂದು ಮಾಡ ಯಾ ಬೇತ ಮಲ್ತ ಕೊರ್ಪೆ ಅಯ್ಯೋ ದೇವಾ ನೇಂದೆ ವೇಸ್ಟ್ ಮಲ್ಪುನು ಹೊರಲೇ ಇಡೆ ಕಾಲೇಜ್ ಹಿಡ್ದಿಂಚಿ ಯಾನ್ಲ ಚೇತುಲ ಏತು ಪಟ್ಟ ತಿಂತನದ ಅಣ್ಣ ಚಾ ಮಾತ್ರ ಬಾರಿ ಶೋಕತ್ಲೆ ಚೇತು ಮಸ್ತ್ ಲಕ್ಕಿ ಅಣ್ಣ ಎಂಕ್ ತರಬೇನಾವೆ ಯಾನ್ ರೆಸ್ಟ್ ಮನ್ಪೆ ಕುಲ್ಲೆ ಚೂರು ಪಾತ್ರಕ ರಕ್ಷಿತಾ ರಕ್ಷಿತಾ ಉಲೇಕುಲು ದಾದಾಲ್ಪುನ್ ಪಿಟೈ ಬಲೆ ಅಣ್ಣ ನಂಬರ್ ತೀರಿಗ್ ಫ್ರೆಂಡ್ ನ ಬಡದ ನಂಬರ್ ತಿಕ್ಕೊಂಡು ಮಲ್ಲ ವಿಷಯನ ಪಿಟೈ ಬಲೆ ರಕ್ಷಿತಾ ಅಣ್ಣ ರೆಸ್ಟ್ ಮನ್ಪುಡಿ ತರಬೇನೆ ಇತ್ತೆ ಯಾನ್ ಪಣ್ಣಕ್ಕೇನು ಜರತ ಪಿದಾಡಿ ಗೆಸ್ಟ್ ಕುಲ್ಲದು ಉಲ್ಲದು ರೆಸ್ಟ್ ಮಲ್ತೊಂದುಲ್ಲ ಯಾಂದನ ಮರ್ಲೇನ ಚೇತು ರಂಚನೆ ಮನ್ಪೆ ಬಾಯ್ ಅಯ್ಯೋ ಅಣ್ಣ ನೇ ಅಣ್ಣ ಪೋಡ್ಸೇನ ಒಂತಲೆ ಅಣ್ಣ ಈರ್ ಪೋಡ್ದಾರ್ ಐಕೋಸ್ಕರ ಮಂಡೆ ಬೆನನ್ ಸುಲು ಬನೊಂದುಲ್ಲ ಅದೇ ಬಲೆ ರಕ್ಷಿತಾ ಬಲೆ ಇರೇ ಪೋಡಿ ಒಂದಿಲ್ಲ ರೀ ಏನ್ ಫ್ಯಾಮಿಲಿ ಕಂದ್ ಬಂಡಿ ಜನ ಯಾಲ ಚೇತುಲ ಮಸ್ತ್ ಕ್ಲೋಸ್ ಫ್ರೆಂಡ್ಸ್ ಗೊತ್ತುಂಡೆ ಯಾವಾಗ ಮಸ್ತ್ ಫ್ರಾಂಕ್ ಅದು ಬಾರ್ತಿರು ಒಂದು ವಿಷಯ ಬ ನೋಡಿ ಬಟ್ ಚೇತು ಮಸ್ತ್ ಲಕ್ಕಿಂದು ಬನ್ನಿ ಇವೆಳ ಚೇತು ಮದ್ಮೆ ಆತು ಚಂದಾಂಡ ಯಾನೆ ಮದ್ಮೆ ಕೂಡ ಪೋಡಿಯಾರಿ ಕುಸಲ್ ಮಲ್ತೀನಿ ಬೊಕ ಏತ್ ಕಲ್ದಾರ ಡಿಗ್ರಿ ಅಣ್ಣ ಎಜುಕೇಟೆಡ್ ಹಾ ಅಣ್ಣ ತರಬೇನೆ ಅಣ್ಣ ನೇ ಈ ರೀತಿ ಮತ್ತೆ ಬಿಹೇವ್ ಮಾಡ್ಬಚ್ಚಣ್ಣ ದಾದ ಟಚ್ ಮಂದ್ ಬಾತೇರ್ನು ನೇ ಕೈ ತಲ್ ಬರ್ಚಿ ಉನ್ನ ಮತ್ತೆ ಸರಿ ತೋಜಿ ಅಣ್ಣ ನೇ ಯಾನ್ ಅಂಚಿನಾಲ ಅತ್ತಿ ಅಣ್ಣ ಅರ್ಧ ಮನ್ಪುಲೆ ನೇ ಚೇತು ಮನ್ಪುಚಿ ಯಾನ್ ಅಂಚಿನಾಲ ಅತ್ತಿ ಅಣ್ಣ ಅರ್ಧ ಕೈ ತಲ್ ಬರ್ಚಿ ಕೈ ತಲ್ ಬರ್ಚಾತಿ ದೂರ ಬಾ ದೂರ ಕೆರ್ಪರ ಕೈ ತಲ್ ಬರೋರ್ ಚಾತೆ ಮನ್ಪುರೆ ಕೇಳಿ ಅಲ್ಲೇರ ಬತ್ತಿರ್ ಅಣ್ಣ ಪುಟ್ಲೆಣ್ಣ ಪ್ಲೀಸ್ ಅಣ್ಣ ಪುಟ್ಲೆ ಏರಿಂದಕ್ಕಿಂತ ಅಲ್ಪರ್ದೆ ಕಡಪಡ ಬಾಕಿಲ್ದೆ ಪೋಚಿ ಪೋ ಏರು ನಾನು ಆಂಟಿ ಪ್ರಥಮ್ ಕರ್ತ್ರ ಇಲ್ಲ ಪೋ ಕರೀಲಿಲ್ಲ ಹಾ ಆಯ್ತಾಯ್ತು ಅಮ್ಮ
ಅಣ್ಣ ಪ್ಲೀಸ್ ಯಾನ್ ಅಂಚಿನಾಲ ಯಾನ್ ಅಂಚಿನಾಲ ಅತ್ತೆ ಅಣ್ಣ ಅಂಚಿನಾಲ ಅತ್ತೆ ಅಣ್ಣ ದಮ್ಮಯ್ಯ ಅಣ್ಣ ಇದೆ ಪ್ಲೀಸ್ ಅಣ್ಣ ಯಾನ್ ಅಂಚಿನಾಲ ಕೊಡ್ಸಿ ಅನ್ಪುರಕ್ಕೆ ಚೇತು ಲಕ್ಲೆ ದಮ್ಮಯ್ಯ ಲಕ್ಲೆ ಸರಿ ಇನ್ನ ಫ್ರೆಂಡ್ ಸರಿ ಲಕ್ಲೆ ದಮ್ಮಯ್ಯ ದಮ್ಮಯ್ಯ ಲಕ್ಲೆ ದಮ್ಮಯ್ಯ ಲಕ್ಲೆ ಲಕ್ಲೆ ಮಂಡೆ ಖಾಲಿ 10 ನಿಮಿಷ ಒಂಜಿ ಹಕ್ಕೋಚಿ ಕಿಸ್ ಹತ್ರ ನಾಯಿನಿ ಪುಡ್ಚಿ ಅಣ್ಣ ಪುಡ್ಚ ಕೋಚಿ ಶಬ್ದ ಮಲ್ಕೋಚಿ ಫ್ಲಾಟ್ ದಾಖಲೆ ಗೊತ್ತಾಂಡ ನಮ್ಮ ನೈತಿಕ ಸಂಬಂಧ ನಿನ್ನ ಖಂಡನೆ ಗೊತ್ತಾದಿಯೇ ನನಗೆ ಕೆರ್ಪ ಇದೆ ಅಯ್ಯೋ ಪುಡ್ಚಿ ಅಣ್ಣ ಲಕ್ಲೆ ಲಕ್ಲೆ ನಮ್ಮ ಲಕ್ಲೆ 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 ಅಯ್ಯೋ ರಾಮ ಲಕ್ಲೆ ಲಕ್ಲೆ ಸರಿ ಜನ ಆಯ್ನ್ ಕೇರ್ಲೆ ಲಕ್ಲೆ ಅಣ್ಣ ಪೊಡ್ಚಿ ಅಣ್ಣ ದಮ್ಮಯ್ಯ ಅಣ್ಣ ದಮ್ಮಯ್ಯ ಅಣ್ಣ ಪೊಡ್ಚ ನಾನಿರೋ ಮೆಂಕಿ ಅಣ್ಣ ಅಣ್ಣ ಪೊಡ್ಚಿ ಅಣ್ಣ ಪ್ಲೀಸ್ ಅಣ್ಣ ಅಣ್ಣ ಪೊಡ್ಚಿ ಅಮ್ಮ ಬಾಗಿಲ್ದೆ ಪೋ ವಿಶ್ವ ಬರ್ತಿದ್ದೆಯೇ ವಿಶ್ವ ಬರ್ತಿದ್ದೆ ನಾಳೆ ಬಂತು ನಂಬು ಜರತೆ ಕುಕ್ಕರ್ದ ಬಾಯ್ಡ್ ಹಾಕ್ತಿಗೆ ಚಾಪರೆ ಮೂಲೆ ಕುಲ್ದಿದ್ದೆ ಯಾನೇ ಚಾ ಕೊಡ್ತೀನಿ ನಂಬುಲೆ ದಮ್ಮಯ್ಯ ಆಯ್ನೆ ಸರಿ ಜಾಯಿಂದ ಆಯ್ನ ಆಟಕ್ಕೆ ಬಂತು ಸರಿ ಜನ ನಾಳೆ ಬಂದು ಬರ್ತೂಪೆ ವಿಶ್ವ ಸರಿ ವಿಶ್ವ ಹಾಯ್ ಚೇತು ಸರಿ ನಮ್ಮ ಡಿಗ್ರೇಡ್ ಮೀಟ್ ಆದೇನಂತ ಹೌ ಆರ್ ಯು ನಾಟ್ ಬ್ಯಾಡ್ ಆರ್ ನಾಟ್ ಗುಡ್ ಯಾನು ಎನ್ನ ವೈಫಿನ ವಿಷಯ ಬಂದಿದ್ದೇನೆ ಯಾ ರಕ್ಷಿತಾ ನನ್ನ ಫ್ರೆಂಡ್ ಬರ್ಬೇಕು ಬಂದಿತ್ತ ಬೈ ಆಯ್ನೆ ವಿಶ್ವ ಫ್ರೆಂಡ್ ಡಾಕ್ಟರ್ ಯುಎ ಅತ್ತಿ ಆಯ್ ವಿಶ್ವ ನಾಳೆ ಬಂದು ಬರ್ತಿದ್ದೆ ಇದಕ್ಕೆ ನಾಟಕ ಮಾಡ್ತೀನಿ ಅಮ್ಮ ಬರ್ತಿ ವಿಶ್ವ ಸರಿ ವಿಶ್ವ ಇಂಡಿಯನ್ ಇಲ್ಲದ ಪರಿಸ್ಥಿತಿ ಮಾರ ಐಕ್ಯ ನಿನ್ನ ಬರ್ರೆ ಬಂದ್ಕುನಿಯ ಮದುವೆ ಅದು 1 ವರ್ಷ ಅವನು ಬತ್ತನು ಮಾರ ಇನ್ನು ಮುಟ್ಟ ಸಂಸಾರ ಮಾಡ್ಕೊಂಡು ಬಿಡು ಕೈತಲ್ಲಿ ಕುಲ್ಲೇರು ಬಿಡು ನಿಜಾಲಿಯ ಏನ ಏರು ದೋಸ್ತಿನಕ್ಲಿ ಬತ್ತನಲ್ಲ ವಿಶ್ವ ಬತ್ತೆ ನಾನು ರೇಪ್ ಪಂಪು ಹಿಂದೆ ಬೊಬ್ಬೆ ಮಾಡೋದಿಲ್ಲ ಅಲ್ಲ ಮಾರ ಹೊರ ಬತ್ತಿನ ದೋಸ್ತಿ ನಾನವರ ಬರ್ಪೂಜೆ ಮಾರ ಎಂಚ ಬದುಕುನಿ ಪನಿಗೆ ಎಲ್ಲೊಂದು ಎಂಕಲ ಮದ್ಮೆದ ಆ್ಯನಿವರ್ಸರಿಯ ದೋಸ್ತಿನಕ್ಲಿ ಎಂಚ ಲೆಪ್ಪು ನೀನು ನಾಚಿಗೆ ಅದು ಬೋತರು ಮಾರ ಸಾಕಾಂಡಿ ನಾನು ಒಂಜಿ ಒರಿ ಪದ್ಕೊಡು ಪ್ಲೀಸ್ ಚೇತು ಒಂದು ಏತ್ ಸಮಯ ಹಿಡ್ದಿಂಚು ನಡ್ತೊಂದುಂಡು ಮದುವೆ ನಡೆದಿಂದು ಇದಕ್ಕೆ ತೂತು ಸಾಕಾಡು ಮಾರ ದುಮ್ಮದ ವಿಷಯದ ನನಗೆ ಗೊತ್ತಿದೆ ಚೇತು ಮೇಕ್ ಇಟ್ ಫಾಸ್ಟ್ ನೋ ಟೈಮ್ ಬಲ್ಲಮ್ಮ ಪಿದೈ ವಿಷಯ ಅಮರ್ ಪೂಜೆ ಇಜ್ಜ ಮೇನ್ ಕಡಪುರಿಯ ಬಲ್ಲ ಪಿದೈ
ಕಡಪುಡಿ ಪೋಯ್ ಪೋಯ್ ಹಾಯ್ ಸರಿ ಜೇತೆ ನನ್ನ ನಂಬರ್ ತೀರ ಅಂತಿ ಹಾಯ್ ಸರಿ ಜೇತೆ ಇನ್ನು ಗೊತ್ತನೆ ಮೇಲು ಟೈಪ್ ಮಾಡಿ ಬರ್ತದೆ ಬಕೊಂಡು ದಿನ ಕೆರೆ ಬರ ತೂಪೆ ಹಾಯ್ ಸರಿ ಜಾಯ್ ನೋಡಿ ಕೇರ್ ಜಾಯ್ ತಾಯೇನರ್ ಬರ್ತದೆ ತರಿ ನಮ್ಮ ಅಲ್ಲ ವಿಶ್ವ ಉಡಿಯಾ ನಮ್ಮ ಏನ ಬುಟ್ಲೆ ಇದೆ ಅದೇ ನನ್ನ ಬುಟ್ಲೆ ನಮ್ಮ Calm down. ಬುಟ್ಲೆ ನಮ್ಮ ಏನ ಬುಟ್ಲೆ ಲೇ ನಾನು Calm down, Rakshita. ಅದೇನು ಪೂರ Hey, don't worry, Chetu. मुझे minor anesthesia करता है. Her subconscious mind is open now. I need to ask her some questions. Rakshita, ഞാൻ പാത്രനൊക്കെ ಏನೊಂದುಂಡಮ್ಮ ನಿನ್ನ ಪುದರ್ ದಾದ ರಕ್ಷಿತ್ ವೆರಿ ಗುಡ್ ನಿನ್ನ ಗಂಡನ ಪುದರ್ ದಾದ ಚೇತನ್ ನಿನ್ನ ಗಂಡನಿ ಚೇತನ್ ನೀ ಲೋಮಲ್ ಪೋನಾ ಮಸ್ತ್ ನಿನ್ನ ಕಂಡನ ಫ್ರೆಂಡ್ಸ್ ನಕ್ಲಿನ ಪೂರ ವಿಶ್ವಂದು ಲಿಪ್ಪುನು ಬಲತ್ಕಾರ ಮಲ್ಪೇರೆ ಬತ್ತಿರಂದು ಬಂದ್ಪುನು ಅಮ್ಮಗ್ ದಾದ ರಕ್ಷಿತ ಒಬ್ಬನ ಫ್ರೆಂಡ್ ವಿಶ್ವ ನಮ್ಮ ನನ್ನ ಕಣ್ಣೆದುರು ಅತ್ಯಾಚಾರ ಮಂದು ಕೇರಿ ಮಾತ ಫ್ರೆಂಡ್ ನಾಕುಲ್ಲ ವಿಶ್ವನಾಕುಲ್ಲ ಕಾಮ್ ಡೌನ್ ರಕ್ಷಿತ ತುಲಾ ಆ ವಿಶ್ವ ಪನ್ಪಿನ ನರಮನಿ ಏ ಪನೆ ಸೈದೆ ನಿನ್ನ ಕಂಡನ ಫ್ರೆಂಡ್ಸ್ ನಕ್ಲು ಏರ್ಲ ವಿಶ್ವನಾಕ್ಲ ತಕ್ಲು ಪೂರ ಎಡ್ಡೆಂತಿ ನಕ್ಲು ಎಂಚ ವೆರಿ ಗುಡ್ ನಿನ್ನ ಮನಸ್ಸಿರದ ಪೋಡಿಗೆ ನೆನಪಿದೆ ಪಾಡೋಡು ಎಂಚ ವೆರಿ ಗುಡ್ ಗೋ ಟು ಸ್ಲೀಪ್ ಕಾಮ್ ಡೌನ್ ರಕ್ಷಿತ ಕಾಮ್ ಡೌನ್ ಯೆಸ್ ವೆರಿ ಗುಡ್ ಡಾಕ್ಟರ್ ದಾದೆಂದು ಪೂರ ಚೇತು ಅಲ್ಲಿಗುಪ್ಪು ನಂಜು ಮಾನಸಿಕ ಕಾಯಿಲೆ ಅಲ್ಲ ಜೀವನ ನಡತಿನ ಒಂಜಿ ಮಲ್ಲ ಘಟನೆ ನಡೆದಾತ್ರ ಮಾತ ನಿನ್ನ ಫ್ರೆಂಡ್ಸ್ ನಕ್ಲಿನ ವಿಶ್ವೇಂದೆ ಬಂದು ನಮ್ಮೊಂದುಲ್ಲ ಈ ಆಫೀಸ್ ಪೋನಾಗ ಅಲ್ಲಿ ಓಡ್ತೀವ ಪೋಲತ ಅಂದಂದು ದಾದ ಮಲ್ತೊಂದು ಪೋಲು ಅಲ್ಲಿ ಮೊಬೈಲ್ ವೀಡಿಯೋಸ್ ತುಪ್ಪಲು ಬಕ್ ಜಪ್ಪಲ್ ಬೇದಾಲ ಬೇಲೆ ಜನಿ ಓ ವಿಡಿಯೋಸ್ ಹಾರರ್ ಮೂವೀಸ್ ಜಾಸ್ತಿ ತುಪ್ಪಲು ಹಾರರ್ ಚೇತು ಎಂಟಿ ಮೈಂಡ್ ಇಸ್ ಅ ಡೆವಿಲ್ಸ್ ವರ್ಕ್ ಶಾಪ್ ಪಂಡ ಆಲ್ರೆಡಿ ಅಲ್ಲ ಮಂಡೆಡ್ ಸಬ್ ಕಾನ್ಶಿಯಸ್ ಮೈಂಡ್ ವಿಶ್ವ ಪರ್ಪಿನ ಪೋಡಿಗೆ ಕುಲ್ದುಂಡು ಪೂರಾ ನಿನ್ನ ಫ್ರೆಂಡ್ಸ್ ಕನೆಕ್ಟ್ ಮಲ್ತಿತ್ತಲ್ಲ ಈ ಆಫೀಸ್ಗೆ ಪೋನಾಗ ನಿನ್ನ ಇಲ್ಲಡೆ ಎರಾಂಡ್ಲ ಫ್ರೆಂಡ್ ಬರ್ಪೇನು ಗೊತ್ತಾಯ್ ಬೆಟ್ಟಿಗೆ ಅಲ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಅಲ್ಲಿಗೆ ಗೊತ್ತಾ ಅಂತ ಓಪನಪ್ಪ ಅಲ್ಲಿಗೆ ಗೊತ್ತಾ ಅಂತ ನಿದ್ರೆ ಪೋಪಲ್ ನಿದ್ರೆಡ್ ಕನ ಕಟ್ಟುವಲ್ ಕನಟು ನಿನ್ನ ಫ್ರೆಂಡ್ ವಿಶ್ವ ಅದು ಬರ್ತದೆ ಅಲ್ಲಿನ ಬಲತ್ಕಾರ ಮಾಡ ಕನವು ರಿಯಾಲಿಟಿ ಒಂದು ಗೊತ್ತಂತೆ ಭ್ರಮಿಟ್ಟು ಬದುಕೊಂದಿಲ್ಲ ಪಾಪ ಚೇತು ಅಲ್ಲಿ ನೋಡ್ಯಾಡ್ಲ ಪಿದೆಲ್ಲ ತುಂಬೋತಾನ ಇತ್ತಿನ ದೇವಸ್ಥಾನ ಬಲಿಮೆ ಪೂರ ಆಂಡಿಯ ನೋ ಮಾಸ್ಕಿಂಗ್ ಅಲ್ಲ ಇಷ್ಟమైన ಜಾಗಕ್ಕೆ ಓಡಾಡಲು ತಿರ್ಗರ್ಲೆ ತುಂಬೋತಾನ ಈ ಪರಿಸ್ಥಿತಿ ನಾನು ಎಂಚಲ್ಲೇ ತುಂಬ ನೀಯೇ ಪನ್ ಚೇತು ಈ ಮಲ್ತಿನ ಮಲ್ಲ ಮಿಸ್ಟೇಕ್ ಒಂದುವೆ ಇಂದತ್ ಮಾತಿರಲ್ಲ ಮಲ್ಪುರ ಮಿಸ್ಟೇಕ್ ಒಂದುವೆ ದೇವರ ನಡೆ ಪೋಪುನ ತಪ್ಪೊಂದು ಏನೇಪಲ ಪನ್ ಬುಚ್ಚೇತು ಬಟ್ ನಮಕ್ ಹುಷಾರ್ದ ಅಂತ ಬೋರ್ನಕ ನಗದಾಲ ರೋಗ ಬನಕ ನಮ್ಮ ಪೋಡಾಯ್ನಿ ಡಾಕ್ಟರ್ ನಡೆ ದೇವರ ನಡೆ ಮೂಲ ನಂಬಿಕೆ ಬೋರ್ಡ್ ಚೇತು ಬಟ್ ನಾಟ್ ಮೂಢನಂಬಿಕೆ ಅಂಚ ಬಂದು ಯಾಂದಲ್ಲಿ ದೇವರೇ ನಂಬು ಜನ್ನತ್ ದೇವರ ಮಿತ್ತೆಗೆ ಮಸ್ತ್ ನಂಬಿಕೆ ಉಂಟು ಚೇತು ನಮ್ಮ ಕೈಕ್ ಗಾಯ ಅನ್ನಾಗ ನಮ್ಮ ಜೋರ್ ಬುಲ್ಪುವ ಅವಾಗ ತೂಯಿನಕ್ಲೆ ಗೊತ್ತಪ್ಪ ನಮ್ಮ ದಾಯ ಬುಲ್ತೊಂದಿಲ್ಲ ಬಿಕಾಸ್ ನಮ್ಮ ಗಾಯಕ್ಲೆ ತೋಜುಂಡು ಅಣ್ಣ ನಮ್ಮ ಮನಸ್ಗಾನ ಗಾಯ ಏರೆಗ್ಲ ತೋಚಿ ಅಪಗ ನಮ್ಮ ಬುಲ್ಪುನಗ ಮಾತಿರ್ಲೇನ್ವೇರು ఆయన గ్రాచార సమర్చింది చేతు ఆ పొర్తుగాక్లే బోడాయిని డాక్టర్ ನ ಮರ್ತ್ ದೇವರನ ಪ್ರಸಾದತ್ ಐ ಹೋಪ್ ಯು ಅಂಡರ್ಸ್ಟ್ಯಾಂಡ್ ಇದಲ್ಲ ಮಂಡೇ ಚಾಲ್ ಬುಜಾಲೆ ಬೋಡಾನೆ ಟ್ರೀಟ್ಮೆಂಟ್ ಪೂರ ಯಾನ್ ಕಂಟಿನ್ಯೂ ಮಲ್ಪ ಐನಿರ್ದ ಬೊಕ್ಕಾಲ್ ಗುಣ ಆಪಲ್ ಬಟ್ ಇಮಿಡಿಯೇಟ್ಲಿ ಗುಣ ಆಪಲ್ ಇಂದ ಪನ್ ಪೂಜಿ ಟೇಕ್ ಸಮ್ ಟೈಮ್ ಬಟ್ ಏನ ಮೆಡಿಕಲ್ ಟ್ರೀಟ್ಮೆಂಟ್ ದೊಟ್ಟಿಗೆ ಲೈಕ್ ನನೊಂಜಿ ಟ್ರೀಟ್ಮೆಂಟ್ ಬೋಡವು ಈ ಮಾತ್ರ ಕೊರ್ರೆ ಸಾಧ್ಯ ದಾದಪ್ಪನ ಮನ್ಪೆ ಗ್ಯಾರಂಟಿ ಶಿ ನೀಡ್ಸ್ ಟು ಲವ್ ಮ್ಯಾನ್ ಅಲ್ಲಿ ನೇಪಲ್ ವರ್ಕಿ ಬಿಡೊಚ್ಚಿ ಟೇಕ್ ಕೇರ್ ಆಫ್ ಹರ್ ಅಲ್ಲಿ ಬೇತೆ ಬೇತೆ ಜಾಗಲು ತಿನ್ಪು ಹೊಸ ಹೊಸ ವ್ಯಕ್ತಿಯಲ್ಲಿ ಮೀಟ್ ಮಲ್ಪಲ್ಲ ಅಲ್ಲ ಮೈಂಡ್ಲ ಮಸ್ತ್ ಚೇಂಜ್ ಆಪು ನಿನ್ನ ಮಸ್ತ್ ಲವ್ ಮಲ್ತೊಂದಿಲ್ಲ ಅಲ್ಯ ಕೊರಗೊಂದಿಲ್ಲ ಪಾಪ ಅಲ್ಲ ಲಕ್ಕೊಂದಿಲ್ಲ ಆ ಲಕ್ಕನ ಗಾಲ್ನೆ ದುಡಿ ಇಪ್ಪಡು ಬಿ ಅ ಗುಡ್ ಹಸ್ಬ್ಯಾಂಡ್ रक्षिता आई एम वेरी सॉरी यानी कहा किया ರಕ್ಷಿತಾ ಯಾನ್ ನಿನ್ನ ಅರ್ಥನೇ ಮಂತೊಂದಿದ್ಯಾ ಎನ್ನ ಕೆಲಸದ ಅಂದ್ಬಿಟ್ಟು ನಿನ್ನ ಮರಕ್ಕೆ ಬಿಡ್ತಾಯ ರಕ್ಷಿತಾ ತಪ್ಪಣೆ ಇಂದು ಎಲ್ಲ ഞാൻ ನೋಡ್ಸೇನೆ ನೆನಪುಂಡ ನಿಕ್ಕೆ ಶಿಮ್ಲ ಪೋಡು ಬಾರಿ ಆಸೆ ಉಂಡದ ಈ ಸರಿ ಯಾನ್ಲೆ ತೊಂಬೋಪ ರಕ್ಷಿತಾ ನೀನು ಸತ್ಯ ರಕ್ಷಿತಾ ನಿಕ್ಕೆ ನನ್ನ ಫ್ರೆಂಡ್ ಬರ್ಬೇಕು ಅಂದಿದ್ದೆ ಬೈದೆ
ಹಾಯ್ ರಕ್ಷಿತಾ, ಹೌ ಆರ್ ಯು ಫೀಲಿಂಗ್ ನೌ? ಬೆಟರ್ ಅಣ್ಣ ನಲ್ಲ ಪರ್ರೆ ಇದೆ ಏ ಬೊಚ್ಚಮ್ಮ ಊರಲ್ಲಾಂಡೆ ಮೀಟಿಂಗ್ ಇಂದ ಬೈದಿತ್ತ ಆಲ್ಮೋಸ್ಟ್ ಮೀಟಿಂಗ್ ಸಕ್ಸಸ್ಫುಲ್ ಆವೊಂದು ನಾನು ಎನ್ನುವೆ. ಅಣ್ಣ ನೆಕ್ಸ್ಟ್ ವೀಕ್ ಎಂಗ್ಲ ಆನಿವರ್ಸರಿ ಸೆಲೆಬ್ರೇಷನ್ ಬಲ್ಲಾವೆ ಏನ ತಂಗಡಿನ ಆನಿವರ್ಸರಿಗೆ ಎಂಕೇರ್ಲ ಇನ್ವಿಟೇಷನ್ ಕೊರ್ಪಣ ಅಗತ್ಯ ಉಂಡ ಅವತ್ತಿನ ಇಡೇ ನನ್ನ ಬರೊಂದೇ ಅಂಡ್ ಹೇ ಚೇತು, ಇಟ್ಸ್ ಮೈ ಜಾಬ್, ನೋ ಥ್ಯಾಂಕ್ಸ್. ಟ್ರೀಟ್ಮೆಂಟ್, ಐ ಮೀನ್ ಲವ್ ಟ್ರೀಟ್ಮೆಂಟ್. ಯಾ DS ಕಾರ್ಪೊರೇಷನ್ ಕಲಾಶ್ರೀ ಬೆದ್ರ ಅಕಲ್ಲ ಆ ಪ್ರದರ್ಶನ ಎಡ್ಡೆ ಆತನಂದ ಒಂಜಿ ತೀರ್ಪು ನಿಕಲಿರು ಸುರು ಬರಡ ಹಿಡ್ದೊಕ್ಕ ತೀರ್ಪುಗಾರರು ನಡೆ ಪೋಪೆ ಸುರುಕು ವಿಜಯಣ್ಣ. ನಮಸ್ಕಾರ. ಕಲಾಶ್ರೀ ಬೆದ್ರಾಗ ದಾದ ಅನ್ಪುನ ಎಡ್ಡೆ ಆತಿಜೆ ವಿಷಣ್ಣ ಹೆಂಗೆ ಖುಷಿ ಆಯ್ಜೆ. ಯುವ ಶೆಟ್ಟಿ ಇರಾಗ ಕಸಂಟ್ ಲಾಯರ ಗೊತ್ತುಂಡು, ಡೀಸೆಂಟ್ ಲಾಯರ ಗೊತ್ತುಂಡು. ನೆಟ್ ತೋಜದು ಕೊರಿಯಾರೀರ್ ಒಂಜಿ ಕ್ಯಾರೆಕ್ಟರ್ಡ್ ಬನ್ನ ಫುಲ್ ಕಸಂಟ್ ಅದು ಬತ್ತಾರೀರ್, ಅಂಚಿಡು ಪೋಯರ್ ಇಂಚಿಡು ಬನ್ನಾಗ ಡೀಸೆಂಟ್ ಅದು ಬತ್ತಾರೀರ್. ಎಂಕು ಲೇಪಲ ಪನ್ಪ ನ್ಯಾಚುರಲ್ ಬೋರ್ಡು ಡೈಲಾಗ್ ನ್ಯಾಚುರಲ್ ಬೋರ್ಡು ಬನ್ ಒಂದು ಈತ ಯುವ ಶೆಟ್ಟಿ ಮಲ್ತಿನ ಒಂದು ಡೈಲಾಗ್ ಡೆಲಿವರಿ ಸ್ಟೈಲ್ ನೆಕ್ಕೆ ಪನ್ಪುನ ಎಂಕುಲು ಇಂಚ ಡೈಲಾಗ್ ನ್ಯಾಚುರಲ್ ಆದ ಬೋರ್ಡು ಸಹಜವಾದ ಉಪ್ಪೊಡು ಬಣ್ ಎತ್ತು ನ್ಯಾಚುರಲ್ ಅಂದು ಬಂಡ ಐತ ಉಲಾಯಿ ಕೂಡ ಸ್ಟೈಲರ್ ನಾ ಕೂಡ ಸೂಪರ್ ಆತನ ಕ್ಯಾರೆಕ್ಟರ್ ಎಡ್ಡೆ ಇತ್ತಂಡು. ಆರು ಬಡದಿ ಮಲ್ದಿನಾರ್ಲ ಪುದರ್ ಅರ್ನ ರಕ್ಷಿತಾ ಪೂರ ನಿಜ ಬುದ್ಧರ್ ಎದಿತೀನಿ ಪೂರ ಅಲ್ಲ ಎಡ್ಡೆ ಮಲ್ತಾರೆ. ಚೇತನ್ ಪಿಲ್ಲಾರ್ ಎಡ್ಡೆ ಮಲ್ತಾರೆ. ಟೋಟಲ್ ಸೆಟ್ ಎಡ್ಡೆ ಆತಂಡು. ಐಕ್ ಬ್ಯಾಕ್ಗ್ರೌಂಡು ಮ್ಯೂಸಿಕ್ ಎಡ್ಡೆ ಇತ್ತಂಡು. ಟೋಟಲ್ ಇಡೀ ಕೇಂದ್ರ ಬಿಂದು ಯುವ ಶೆಟ್ಟಿನ ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಪಕ್ಕ ಡೈಲಾಗುಲ್ಲ ಅಂಚೆನೆ ಇತ್ತನು ಪೂರ ಡೈಲಾಗುಲ್ಲ ಎಡ್ಡೆ ಡೈಲಾಗ್ ವೇಸ್ಟ್ ಡೈಲಾಗ್ ಒಂಜಿಲ ಇಜ್ಜಾಯ್ತು ದಾಲೆಜ್ ಆ ಸ್ಟೈಲ್ ಇತ್ತನು. ಫಸ್ಟ್ ಒಂದು ಆನಾಗ ನೆಗೆಟಿವ್ ರೋಲ್ ಡೀರ್ ಬತ್ತರದೆ ಹೆಂಗೆ ಕೋಪ ಹೊತ್ತಾನೆ ಹೆಂಗೆ ದಾಯಾಗ ಈ ಟೈಪ್ದ ಕ್ಯಾರೆಕ್ಟರ್ ಮಲ್ತೊಂದುಲ್ಲಾರಿಗಿರುವನ್ ದಾಯಾಗ ಒಂದು ಬೋರ್ಡ ಒಂದು ಬಲೆ ಬುಲಿಪಾಲೆಗೆ ಒನ್ ಶಿಫ್ಟ್ ಆನಾಗ ಐಕೊಂಜಿ ಅರ್ಥ ಬತ್ತಂಡ ಪಕ್ಕಡ ನಿಕುಲ್ ಮಲ್ಪಾಯರ ಅಂಚ ಎಂಕಲ ಮನೋಸ್ಥಿತಿ ಎಂಚ ಅನ್ಲ ನಿಕ್ಲೆ ಗೊತ್ತುಂಡು ಆ ಗೊತ್ತಿತ್ತು ನಿಕುಲ್ ಮಲ್ಪಾಯರ ಅಂಚ ಸೈಕೋ ವಿಶ್ವ ಅಂದು ಯಾನೆ ನೀನು ಐಕೆ ಮೇರೆ ಕೂಡ ಸೈಕ ಒಂದುಲ್ಲೇರ ಅಂದ್ ಬಕ್ಕತು ನಾಗ ಬಕ್ಕ ಆ ಸೈಕ್ ಕ್ಯಾರೆಕ್ಟರ್ ಮಲ್ಪುನತ್ ಸೈಕ್ ಕ್ಯಾರೆಕ್ಟರ್ ಎತ್ತು ಕೋಪ ಬರ್ಪಲೇಕ ಮಲ್ದೇರ ಈ ಕ್ಯಾರೆಕ್ಟರ್ ಬಂದಾಗ ಕಂಪ್ಲೀಟ್ ಆ ಪಾತ್ರ ಹೊಡ್ದು ಪಿದಾಯ್ ಬತ್ತು ಬಲ್ದಿರ ಒಂಜ್ ಸೆಕೆಂಡ್ ಬಂದಾಗ ಕಾಸ್ಟ್ಯೂಮ್ ಮಾತ್ರ ಆತ ಮೈಂಡ್ ಹಿಡಿದು ಆ ಪಾತ್ರನು ದಕ್ಕದ ಆ ಸ್ಟೈಲ್ ದಕ್ಕದ ಆ ಮ್ಯಾಂಡ್ರಿಸಮ್ ದಕ್ಕದು ಬೇತನೆ ಅದು ಬತ್ತಿರು ಒಂದು ಕಲಾವಿದೆ ಒಂದು ಎಂಕಲು ಇಂಚೋಗೊಂಜಿ ಆಂಡ್ ಲಾಸ್ಟ್ ಎಪಿಸೋಡ್ ನೆಕ್ ಎಂಕಲ ದಾದ ಮಿಸ್ಟೇಕ್ ದಾದ ಅಂದು ಪನ್ಪುನು ಪೂರಾ ಪೋಸ್ಟ್ ಮಾರ್ಟಮ್ ಮಲ್ತು ಬುಡ್ಪಾತು ಪಂಡ ಎಂಕ್ಲೆಗ್ ಕುಡೊಂಜಿ ಅವು ಅವಾದ ಆಪುಂಡು ಪೂರ ಪಂಡ್ರೆ ಆಪುಜಿ ಎಂಕುಲು ಎಲ್ಲಿಯ ಸ್ಮೂತ್ ಆದ ಪನೋಲಿ ಎಂಕುಲು ಬುಡ್ಪಾದು ಪಂಡ್ರೆ ಆಪುಜಿ ತಪ್ಪುಲೇನು ಎಂಕುಲು ಎಕ್ಸ್ಪೆಕ್ಟ್ ಮಲ್ಪುನು ಈ ಲೆವೆಲ್ ಇತ್ತು ನಾನ ಎಂಕುಲು ದಾಲ ಪಾತಿರಜ್ಜಿ ಎಡ್ಡೆ ಅಚೀವ್ಮೆಂಟ್ ಸೂಪರ್ ಅಣ್ಣ. ಕೇವಲ 4 ಆರ್ಟಿಸ್ಟಡು 11 ನಿಮಿಷ ಮುಟ್ಟ ಎಂಕ್ಲೇನು ಅಂಚಿಂಚಿ ತೂವಂದಿ ಲೆಕ್ಕ ಟೋಟಲಿ ಆ ಆ್ಯಕ್ಟಿಂಗ್ ಬೊಕ್ಕ ಆ ಸ್ಕ್ರಿಪ್ಟ್ ಅವು ಟೆಕ್ನಿಕಲ್ ಆದಿತ್ತು ಅವಲ ಓಲ್ಲ ದಕ್ಕೆರೆಜ್ಜಿ ಓಲ್ಲ ಒಂಜಿ ಚೂರ್ಲ ದಕ್ಕೆರೆಜ್ಜಿ ಪ್ರತಿ ಒಂಜಿಲ ಅಚ್ಚುಕಟ್ಟಾದ ಮಲ್ತಿನ ಪ್ರಪ್ರಥಮ ಸ್ಕಿಟ್ಟುಂದು ಅಚ್ಚುಕಟ್ಟಾದ ಮ್ಯೂಸಿಕ್ ದಲ್ಪಲ ಇರು ಬಾಕಿಲ್ ಬೊಟ್ಟ್ಯಾರ ಆ ಬಾಜನಡು ಅವು ಕರೆಕ್ಟ್ ರೈಟ್ ಟೈಮ್ಡು ಅವು ಸೌಂಡ್ ಬೈದು ಅವತಲೆ ಅವು ಸೌಂಡ್ ಪುಚ್ಚೆ ದಾದನ ಗಂಗನೆ ಮಾಡ್ತುಕೊಂಡು ರೈಟ್ ಟೈಮ್ಡು ಅವಲ ಬೈದನು ಇದು ಪೂರ ಟೆಕ್ನಿಕಲಿ ಪಾಯಿಂಟ್ ಬೊಕ್ಕ ಆ ಪುಣನು ಹೋಯ್ತೊಂದು ಕೊನೋದು ಅಡೆ ಕೊನೆಯಾರು ಕೊನೋನಾಗನೆ ಎಂಕ ಅಂದಾಜಾತನು ಮುಕ್ಕಲು ದಾದನ ಪುಣೊಟ್ಟು ಗೊಬ್ಬುಂಡು ಆ ಪುಣತ್ತ ಗೊಬ್ಬುನು ಎತ್ತು ಶೋಕು ತೋಜಾಯರು ಅವಳು ಪಿಲಾರ್ ಕೈ ಮಾತ್ರ ಪಿದಾಯ ಬಾಡ್ದು ನಾವು ಏರ್ನ ಕೈ ಏರೇ ಗೊತ್ತು ಇಂದು ಪೂರ ಟೆಕ್ನಿಕಲ್ ಪಾಯಿಂಟ್ಸ್ ಒಂದು ಪೂರ ಮರಾಠಿ ರಂಗಭೂಮಿ ಇಂಚಿನ ಮಾತಾಡು ಏನು ಕೊಡಿಯಲ್ ಬೈಲು ಮೂಲು ಮಲ್ತು ತೋಚ್ಪದೇರು ಅವು ಪೂರ ವಿಶೇಷ ಆಂಡು ವರಾನೆ ಜಿಗ್ಗ ಅಂದು ಜನನೇ ಚೇಂಜ್ ಆಂಡು ಬಾಕಿಲ್ ಬತ್
ಅವಲೊಂಜಿ ಕೈ ಪಿದ ಉಂಡು ಮೂಲು ಪಿಲಾರ್ ಕೂಡ ಒಂಜಿ ಬತ್ತನು ಇಂದು ಪೂರ ಉಂಡತೆ ಒಂಜಿ ಮಂತ್ರ ಮುಗ್ಧತೆ ಮಲ್ಪು ಎಂಕ್ಲೇನು ತೂನಗನೆ ಒಂದು ಎತ್ತು ತಯಾರಿ ಮಲ್ದೇರು ಮಕ್ಕಳು ಎತ್ತು ಬೊಕ್ಕ ಡೆಲಿವರಿ ಅಂತೂ ಫ್ಯಾಂಟಾಸ್ಟಿಕ್ ಅದ್ಭುತ ಎಂಕ್ಲು ಅವೇನೇ ಪನ್ಪಿನಿ ಯಾಪಲ ನೈಜತೆಗೆ ಬರ್ಕ ನಮ್ಮ ಕೈತಲ್ ಬರ್ಕ ನಮ್ಮ ಇಲ್ಲಲ್ಲಿ ಎಂಚಪಾತಿರುವ ನೈಜತೆ ಎಂಚಪಾತಿರುವ ಇವನು ಚೇತನ್ ಬತ್ತದು ಬಡಿದಿರೋ ಪಾತ್ರೆನ ಸ್ಟೈಲ್ ಮೋನೆತು ಅಂದೆ ಆ ಬೇಲೆ ಆ ವರ್ಕ್ದೊಟ್ಟಿಗೂ ಪಾತ್ರೆನ ಸ್ಟೈಲ್ ಇಟ್ ವಾಸ್ ಅವು ಅಮೇಝಿಂಗ್ ಅವು ಭಾರಿ ಶೋಕ್ ಅವು ಬರೋಡು ನಾನು ಐದು ಬೊಕ್ಕ ಯುವ ಶೆಟ್ರನ ರಡ್ ಶೇಡ್ ಎಂಡ ಎಂಚಿನಲ ಮಲ್ಪಲೆ ಮಾರ್ರೆ ಅಂದು ಪನ್ಪಲೆಕೊಂಡು ಯಾನೊಂದು ಎಡ್ಡೆ ಆರ್ಟಿಸ್ಟ್ ಮಾರ್ರೆ ಏನೊಂದು ಎಂಚಿನ ಮಂಡಲ ಮಲ್ಪಲೆ ನಿಕಲು ಅಂದು ಒಂದು ಇನ್ವಿಟೇಷನ್ ಕೊರ್ಲೆಕೊಂಡು ಯುವ ಶೆಟ್ರನ ಫ್ಯಾಂಟಾಸ್ಟಿಕ್ ಪೂರ ವಿಭಾಗಡ್ಲ ಮ್ಯೂಸಿಕ್ ಆವಡ್ ಪೂರ ಸಿಂಕ್ ಆತನು ಓಲ್ಲ ಪಿದಯ ಪೈರ ಬಿಡ್ತು ಜಾರು ಒಂಜಿ ಭಾರಿ ಶೋಕದ ನಿಕಲ್ನ ಚಿಂತನೆ ಆಲೋಚನೆ ಆತ್ ಜಾಗೆಡ್ ಈತ್ ಪೊರ್ತು ಕುಲ್ಲಾಯ್ನ ನಿಕ್ಲೆಗೆ ಎನ್ನ ಒಂಜಿ ಸೆಲ್ಯೂಟ್ ಸೂಪರ್ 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 ಬಾಯ್ ದೊಡ್ಡ ಒಂದು ನೆತ್ತ ಕ್ರೆಡಿಟ್ ಆ್ಯಕ್ಚುಲಿ ಎನ್ನ ಪಾತ್ರ ಉಪ್ಪಾಡು ಅತನ ಸ್ಕಿಟ್ ಉಪ್ಪಾಡು ಅತನ ಡೈರೆಕ್ಷನ್ ಉಪ್ಪಾಡು ಇಂಚೇನೆ ಉಪ್ಪೋಡು ಸೆಟ್ಟಿಂಗ್ ಇಂಚೇನೆ ಕಲ್ಪನೆ ಮಲ್ದಿನಾರು ಚೇತನ್ ಜಿ ಪಿಲ್ಲಾರ್ ಚೇತನ್ ಗೊಂಜಿ ತಾಟಿ ಬಟ್ಲೆ ಡಿ ಕಲ್ಪನೆ ಮಲ್ದಿನಾರು ಗೊಂಜಿ ಎಂಕ್ಲೆ ಪೂರ ಮೂಲ ಮೆಗಿದಿ ಆ್ಯಕ್ಚುಲಿ ಮೆಗಿದಿಲ್ಲ ತಪ್ಪೆಲಕನೆ ಅಂಡ್ ಒಂದು ಆ್ಯಕ್ಚುಲಿ ಎಂಕ್ಲೆ ಪಾತ್ರ ಎಂಕಲೆ ಬಣ ಅವು ಅಂಜ ಪೂಡ ಬಡ ಅವು ಪಾತ್ರ ಐನು ನಮ್ಮ ಏರ್ಲ ಅವಡ ಅವು ಪಾತ್ರದ ಒಲಾಯಿ ಪೋಯ್ಬೇಕ ನಂಗೆ ಅವು ಏರಂದ್ರೆ ತೋಜವಲು ಅದ್ಭುತವಾದ ಮಲ್ದೇರು ಭಾರಿ ಶೋಕ್ ಮಲ್ದೇರು ಅವು ಪ್ರತಿಯೊಂಜಿಲ ಹಾವ ಭಾವ ಪೋಡಿಗೆ ಅಂದು ಹೆಚ್ಚಂದಲಜ್ಜಿ ಕಮ್ಮಿಂದಲಜ್ಜಿ ಇಲ್ಲಲ್ಲಿ ಎಂಚೈತನ ಅಂಚಿನುಂಡು ಬಟ್ ಈ ಘಟನೆ ಒಂಜಿ ಎಡ್ಡೆ ಒಂಜಿ ಸಂದೇಶ ಎಲ್ಲ ಕೊರ್ನು ನಮ್ಮ ಜಾಗ್ರತೆ ಇಡಪುಡು ಇಲ್ಲಡೆ ಬತ್ತಿನಕ್ಲಿಗೆ ಬಕ್ಕ ಕೊಡೊಂಜಿ ರಡ್ಡು ಮೇಟ್ ಕೊಡೊಂಜಿ ಪಾತ್ರ ಅವು ಏತು ಶೋಕದ ಸಜೆಷನ್ ಕೊರಂಡು ಹಾಕ್ಲಿ ಕಣ್ಣನಿ ಬಡ್ದಿಗೆ ನಿಕ್ಕಲು ಪ್ರೀತಿ ಡುಪ್ಪೋಡು ಅವು ನಿಂಡನೆ ಪುನಃ ಮರ್ದಂದು ಅವು ಭಾರಿ ಶೋಕದ ಸಂದೇಶ ಗುಡ್ ಲಕ್ ಬಕ್ಕೊಂಜಿ ಮಾನಸಿಕ ಅಸಮತೋಲನಗ ಐಕ್ ವೈದಿಕ ಆಪುಜಿ ವಿಜ್ಞಾನ ಆಪುಂಡು ಪನ್ಪುನ ಒಂಜಿ ರೀತಿ ಕೊರಿಯರ್ ನಿಕುಲು ಮೂಢನಂಬಿಕೆ ಬೋರ್ಡು ಮೂಢನಂಬಿಕೆ ಬೊಡ್ಚಿ ಬಂದು ಅವು ಎಡ್ಡೆ ಪಂಚವು ವೈದಿಕ ಬೊಡ್ಚಿ ಪ್ರಸಾದ ನಡಪುಜಿ ದೇವರನ್ನ ವಿಜ್ಞಾನ ಮಾತ್ರ ಕೆಲವೊಂಜಕ್ಕೆ ನಡಪುಂಡು ಮನ್ಪುನ ವಿಷಯ ಎಡ್ಡೆ ಪಂಚವು ಸೂಪರ್ ಸ್ವಲ್ಪ ಅಂಚನೆ ನಮ್ಮ ಈ ಕಲಾವಿದರಿಗೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ನಮ್ಮ ಮಾಮಲ್ಲ ಪ್ರಾಯೋಜಕರು ಅಕುಲ್ ಕೊರಿಪಿನಂಚಿತ್ತಿನ ಅರಿ ಬಕ್ಕ ಬಜಿಲದ ಒಂಜಿ ಪೊದಿಕೆ ಇತ್ತೆ ಅಕಲೆಗೆ ಕೊರೊಂದಲ್ಲ ಯುವ ಶೆಟ್ರಿಗೆ ರಡ್ಡು ಕೊರ್ಲೆ ರಡ್ಡು ಕೊರ್ಲೆ ರಡ್ಡು ಮಾತ್ರ ಮಲ್ದೇರು ಎನ್ನ ಒಂಜಿ ಅರೆಗೆ ಕೊರ್ಲೆ ಒಂಜಿ ಚೀಲ ಅರೆ ಕೊರ್ಲೆ ಈಜಿ ಅರೆಗೆ ರಡ್ಡು ಕೊರೋಡು ಕ್ರೆಡಿಟ್ ಹೆಂಗ್ ಕೊರಿಯರ್ ವಿಶ್ವೇ ಇಜ್ಜಿ ಮಾತೇರ್ನಲ್ಲ ಎಂಗ್ಲು ಕುಲ್ಲು ಸ್ಕ್ರಿಪ್ಟ್ ಆಪನ್ ಹಿಡ್ದು ಇಂದು ಮೋಸ್ಟ್ಲಿ ಎಂಗ್ಲ ರಡ್ನೇ ಸೀಸನ್ದ ರಡ್ನೇ ಸ್ಕ್ರಿಪ್ಟ್ ಆನಂಗೆ ಫೈನಲ್ ಮಂತ್ ಇತ್ತು ಎಂಕಲ್ ಫೈನಲ್ ಮಂತ್ ಇದ್ದ ಬಂಡ ಅಕಲ್ನ ರೋಲು ಎಂಗ್ಲು ಇಂಚನೆ ಬರೋಡು ಬಂದೊಂಜಿ ಲೈನ್ ಮಂತ್ ಇತ್ತೆ ದಯಪಂಡ ಈ ಪ್ರತಿಯೊಂದು ರೋಲ್ ಐತೆ ವಿಶ್ವನ ರೋಲು ಸೈಕೋ ವಿಶ್ವ ಅದು ಎಡ್ಡಾತೆ ಬಂಪುನೇನಿಲ್ಲ ಆಯನ ಮಿತ್ತೆ ಬರತಿ ನಾವು ಪಂಡ ದುಂಬ ಅಂಚೆತ್ತೆ ಇತ್ತೆ ಎಡ್ಡಾತೆ ಬಂಪುನೇನು ಬೊಗ ರಕ್ಷಿತಾನಲ್ಲ ಅಂಚೆನು ಪ್ರತಿಯೊರಿಯನ ರೋಲ್ಲ ಪಿರೌಡುಗುಲ್ಲುದು ಮನ್ಪುಗ ದಾಲ ಮನ್ಪುಗ ಬಂದು ಒಂಜಿ ಪಿಕ್ಚರ್ ದ ಪದ ಗುಮ್ಮ ಬಂತು ಗುಮ್ಮ ಇಲ್ಲದ ನೇಬರ್ನ ಇಲ್ಲದ ಪದ್ಯ ಅಂತುಂಡು ಆ ಪದ್ಯಕ್ಕೆ ಎಂದು ವಿಶ್ವಗಿಂಚಿಂದ ಬರೆಯೋಡು ಬಂದು ಮಂತೀನಿ ಅಣ್ಣ ಯಾನ ಅಪಗನೆ ಬಂದಿದ್ದು ಎನ್ನ ಮಿತ್ತು ಪುನತ್ ವಿಶ್ವ ನಿನ್ನ ಮಿತ್ತು ಮಾತ್ರ ಒಪ್ಪುನಿ ಇದನ್ನ 2 ಗಂಟೆ ಬರೋ ಕಾಲ್ ಮಲ್ಪುನ್ ಸರ್ ಮಧ್ಯರಾತ್ರಿ ಲಕ್ಕದ ಹಲೋ ದಾದಂಡಿ ಒಂದು ಕಾನ್ಸೆಪ್ಟ್ ಬೈದು ವಿಶ್ವ ಇಜಿ ಐ ಬುಡ್ಚಿ ಹಂಪಿ ಐ ಇಂಚಿನ ಕೊಂಡ ಬುಡ್ಚಿ ಹಂಪನಿ ಸಾಧಾರಣ ಸೆಮಿಫೈನಲ್ ಮುಟ್ಟ ಬುಡ್ಚಿ ಬಂದು ರಿಜೆಕ್ಟ್ ಆಯ್ನೇನು ಪಿರ ಮಾತೆರ್ಲ ಕುಲ್ಲುದು ಪೆಜ್ಜಿದು ಮಂತಿನೇಕ್ ಅಂದ ಓಲ ಸಾಧಾರಣ 10 ಜಯ ಲಾಸ್ಟ್ಗೆ ಒಂಜಿ ಇರುವ ಸ್ಕ್ರಿಪ್ಟ್ ಬರೆದುಪ್ಪ ಲಾಸ್ಟ್ಗೆ ಸೆಲೆಕ್ಟ್ ಮಂತೆ ಅವು ಮನ್ಪುಗ ಅವಲ ಉದಾಸೀನಡು ಬುಡ್ಚಿ ಮನ್ಪುಗ ತೂಕ ಅಂತ ಅವು ಸೆಲೆಕ್ಟ್ ಆಯ್ನ ಮಸ್ತ್ ಖುಷಿ ಆಯ್ಕೆ ಕ್ರೆಡಿಟ್ ಮಾತೇನಲ್ಲ ರಕ್ಷಿತಲ್ಲ ರಾತ್ರಿ ಬಗೆಲ್ ಮೇರೆ ಎಂಗ್ಲು 2 ಗಂಟೆ ಮುಟ್ಟ ಪ್ರಾಕ್ಟೀಸ್ ಮನ್ಪುವ ಅವ್ರವ್ರು ಅಂಚ ಈ ಕ್ರೆಡಿಟ್ ಮಾತ ಟೀಮ್ಗೂ ಕೊರಡಾಕಿ ಯಾನು ಒರಿಯೇ ಪಂಡ್ರೆ ಬಲ್ಲಿಂದ ಪಾತಿರ್ನೆ ಖಂಡಿತ ಊಟ ಒಟ್ಟುಗಿತ್ತನ ಮಾತ್ರ ಆ ಪೊರ್ಲುಡು ಬರ್ಪುಂಡು ಮೂಡ್ದು ಬರ್ಪುಂಡು ನಾವು ಬೈದೇನೆ ಅಕುಲವೇನು ಪಂಡೇರು ಅಂಚತ್ರ ಕೂಡ ನಮ್ಮ ಪಾತಿರ್ಲೆ ಕಜ್ಜಿ ಈ ಪೊರ್ದು ನಂಗೆ ಸಾಕಾರ ಕೊರೊಂದು ನಂಚಿತ್ತಿನ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಅಂಚನೆ ಅಮೃತ್ ನೋನಿ ರೇಮಂಡ್ ಶಾಪ್ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಬಲ್ತದ ಅಕಲಿಗಳು ಸ್ವಲ್ಪ ಬಂದು ತೀರ್ಪುಗಾರರ ಅಭಿನ ಬಲ್ತಿನ ಕಲಾವಿದರೆ ಗಂಜಿನ ತೂಯಿನ ನಿಕ್ಕಲೆ ಮಾತಾರಕ್ಲ ಆಯ್ತಾ ಒಟ್ಟುಗು ಈ ಒಂಜಿ ಪೊರ್ಲುದ
ಕಾರ್ಯಕ್ರಮ ಮೂಡ್ದು ಬರೋಡುಂದಾಂಡ ಲೋಕ ಗೆತ್ತೋಡುಂದಾಂಡ ಐತೆ ಪಿರೋಡ್ ಬೆನೊಂದು ಪುನಂಚಿತ್ತಿನ ನಮ್ಮ ತಾಂತ್ರಿಕ ವರ್ಗದ ಕಲೆ ಮಾತೆರೆಗಳು ಒಂಜೇ ಪಾತ್ರೆ ಸೊಲ್ಮೆನ್ ಬರೋದು ಇನ್ನಿತೆ ಗೆಡ್ದಾಗಪ್ಪ ಸೊಲ್ಮೆ